ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ವೀಕ್ಷಕರೇ, ದಕ್ಷಿಣ ಕನ್ನಡದ ಬಂಟ್ವಾಳ ತಾಲೂಕದ ಮಾಣಿ ಬನ್ಪನ ಒಂಜಿ ಗ್ರಾಮಡು ಬಾರಿ ಒಂಜಿ ವಿಶೇಷವಾದಿನ ಸಂಪ್ರದಾಯ. ಬಾರಿ ಪುರಾತನ ಕಾಲದಲ್ಲ ನಡ್ತೊಂದು ಬತ್ತನ ಸಂಪ್ರದಾಯ ದಾಯ್ತ ಪಂಡ ಕೊರಗತನಿಯ ದೈವ ಮಾಣಿದ ಇಲ್ಲ ಇಲ್ಲಗ ಪೋದುಲ ಒಂಜಿ ಲೆಪ್ಪೋಲೆನ ಕೊರ್ಪುನ ಒಂಜಿ ಕ್ರಮ ಉಂಡು. ಅಂಚ ಅವು ದಾಯ್ತ ಲೆಪ್ಪೋಲೆ ಆ ಕ್ರಮ ದಾಯ್ತ ಪಣಪನೇನು ಇನ್ನಿತ್ತ ವಿಡಿಯೋಡು ತೂಂದು ಬರ್ಕ. ಮಾನೆ ಗುತ್ತು ಚಾವಡಿ. ಈ ಮಾನೆ ಗುತ್ತು ಚಾವಡಿ ಮೂಜಿ ಗ್ರಾಮ ಬೊಕ್ಕ 4 ಗುತ್ತುಗು ಸಂಬಂಧಪಟ್ಟದು ಬಂಡಾರದ ಇಲ್ಲುಲಾದುಂಡು ಕಮ್ಮಲದ ಕೋರಿ ಆದು ನೇಮೋತ್ಸವ ಪುರ ಉಂಡು. ಎನ್ಮ ದಿನಕ್ಕೆ ದುಂಬು ಕೈಲ್ ಕಡ್ತದು ಕೊರಗು ತನಿಯಾಗಿ ಕಟ್ಟೆರೆ ಉಂಡು. ಮೂಜಿ ಗ್ರಾಮದ ಅರಸು ಪ್ರಧಾನಿ ಅಪ್ಪನಾಂಡು ಏರಿಯ ಕೊರಗುಲ ತನಿಯ ಮಾನಿಗ ಗುತ್ತುಡಿ ಕಮಲ ಕೈಲಿ ಕಟ್ಕೊಂಡು ಎಲ್ಲಂಜಿ ಶುಕ್ರವಾರ ಬಯ್ಯ ಕಮಲನಾಗ ಅನ್ಪರೆ ಮನದಾನಿ ಬರ್ತದೆ ಶನಿವಾರ ನಿಂತಾನೆ ದೈವದ ಕಮಲನು ಮದುವೆರೈತ ಬರ್ತದೆ ಮಧ್ಯಾಹ್ನ ಬರ್ತದೆ ದೈವದ ಕಮಲಾಗ ಭೂಕಾರ ಬಾರ್ದು ಬಯ್ಯದಾತ ಬರ್ತದೆ ಅರಸು ಪ್ರಧಾನಿ ಬಂಟಿಗೆ ನೇಮ ಪಡೆದು ಈಗ ರಾಜ್ಯ ಮತ್ತಿನ ಓಡಿನ ಮತ್ತೊಂದು ಸುರೂಕ್ಯಾನ ಮಾನಿಗೆ ಗುತ್ತುದು ಪಿದಣ್ಣಂತಿನ ಬರ್ತು ಅವಾಗ ಊರು ಸಂಚಾರ ಆಪನಂತಿನ ಬರ್ತು ಕಲ್ಗಡೆ ಎಲ್ಲಂಜಿ ಮೇಲೆ ಕಾಲ ಮುಟ್ಟಲ ಅಂಚನೆ ಎಲ್ಲಂಜಿ ನೇಮಾಪನ ಮುಟ್ಟಲ ಒವೇ ಒಂಜಿ ಅಡತಡೆ ಬರೆದ ಕಡೆ ಮಾನಿದ ಗುತ್ತುಡು ಮಾಣಿಕದ ಕಲ್ಲಂಚನ ಮೂಜಿ ಗ್ರಾಮದ ಆಸ್ಪತ್ರೆ ಬಂಟೇನೆ ಉಳ್ಳರ ಅಂಚನೆ ಕೊರಗುಲ್ಲ ತನಿಯೇ ಗುತ್ತುಲ ಅಂಚನೆ ಗ್ರಾಮಸ್ಥರ ಅದಕ್ಕೆ ಔಷಧಿ ಈಗ ಹಣ ಕೀರ್ಜಿ ಆಂಡಲ ತನಿಯಾಗ ಹೊರ್ಚೋಡೋರ ಜಾಗೆ ತಾಪನ ಮಲ್ತ್ರೋಡು ಮಾಡ್ತಿರಲ್ಲ ಅಂದ್ರೆ ಜಾತ್ರೆ ಅಂದ್ರೆ ಉಳ್ಳಂದ್ರೆ ನಿಖಿಲ್ಕೊರ್ಪಾಯ್ತು ತಡಕದಾಗಲು ಮಾಯ ಸ್ವೀಕಾರ ಮಲ್ಬಂದು ಮಾನಿದ ಗುತ್ತುಡು ಮೂಜಿ ಗ್ರಾಮದ ಪ್ರಧಾನಿ ಬಂಟೆ ಅನುಗ್ರಹ ಅಂಚನೆ ಕೊರಗುಲ್ಲ ತನಿಯೇ ಮೇಲು ಕಾಲ ಮುಟ್ಟಳು ಈ ಮನೋಡು ಕಾತೊಂದಲ್ಲ ಗಮನ ಪಾತ್ರ ವರ್ಷ ಕೊರಗುಲ್ಲ ತನಿಯ ಈ ಜಾಗಕ್ಕೆ ಬರ್ಪೆ ಅವಾಗ ಒಂಜಿ ಸೇರು ಅರಿಕೊಂಡ 1000 ಮುಡಿ ಅರಿತ ಬಾಲ್ಡು ಮಾನಿದ ಗುತ್ತುಡು ಒರ್ಲು ರೀತಿ ಈ ಮಣ್ಣು ನಡಪಾದಲ್ಲಿ ಒಬ್ಬೇ ಬರಲೋಕನೆ ಆರೋಗ್ಯ ಬಾಗಿಲು ಬಾರ್ಬ ಅಂಗಾಂಗ ಆಪತ್ರ ಪರಿಹಾರ ಮಲ್ಪಾದರು ಬ್ರಹ್ಮವಚನ ಕಾಲ ಮುಟ್ಟಲ ಕಾಯ್ಪಿನ ಬೀಜ ರಡ್ಡ ತಂದ ಮಾತಲ್ಲ ಮನಲ್ಲ ಈ ಮಾಡುವರಿತಲ್ಲ ಬರಕಲ್ಲ ನೀವರ್ ದೈವದ ಒಂಜಿ ಕಟ್ಟಡೆ ಉಂಡು ಕೊರಗೆ ತನಿ ಇಡೀ ಗ್ರಾಮ ಹೇಳಿಕೆ ಕೊರ್ಪುನಿ ಒಂಜಿ ದುಂಬುದ ಕಾಲಡು ಈ ಎರು ಏರುಮಾನಿ ಕೇನರೆ ಸಾಗೊಳಿದ ಅಂದು ಕೃಷಿ ಸಂಸ್ಕೃತಿ ಪ್ರಧಾನವಾಯಿನ ಮಾತ ಕಾರ್ಯಕ್ರಮ ಅಂಚೆನೆ ಹಿಡ್ದಾದು ಈ ಎರುಮಣಿ ಕೇಂದ್ರ ಪುಪ್ಪುನಕಲ್ನ ಅದೇ ಕೊರಗೆ ತನಿ ಇಲ್ಲಿಲ್ಲೆಡೆ ಪೋದು ಅಗೆಲ್ದೆತ್ತೊಂದು ಕಮ್ಮದೊಗರ ಹೇಳಿಕೆಲ್ಲ ಕೊರಗೆ ತನಿ ಕೊರ್ಪು ಅಂಚೆ ಹಿಡ್ದದ್ದು ಅಧಿಕೃತವಾದ ಎಂಕಲ್ದಾಲ ಇನ್ವಿಟೇಷನ್ ಮತ್ತು ಪ್ರಿಂಟ್ ಮಾಡುವ ಕ್ರಮ ಇತ್ತು. ದೈವ ಕೊರಗೆ ತನಿಯನ್ನು ಕಡಪುಂಡು ಇಲ್ಲಿಲ್ಲೆಡೆ ಪೋದು ಹೇಳಿಕೆ ಮಲ್ತೊಂದು ಬರ್ತದು ಎರುಮಣಿಗೆಲ್ಲ ಕೆಂದು ಬೋಪು ಅಂಚೆ ನಡೆದಾದ ಆ ಕಾರ್ಯಕ್ರಮ ಒಂಜಿ ವಾರದ ನಿರಂತರ ನಡತು. ಇನ್ನು ಮುಟ್ಟಲ ಕೊರಗತನೆ ನಿತ್ಯ ಕೊರಗತನೆಯ ಬಿರಿಂಡು ಇನ್ನು ಮುಟ್ಟಲ ಕೊರಗತನೆ ಸೇವೆ ನಡೆದು ಕೊರಗೆರ ತನಿಯ ಬರ್ತಂಡೆ ವರ್ಷ ಕಾಲಾದಿ ಬರ್ಪನಂಚಿನ ಕೊರಗ ತನಿಯ ದಾನೆ ಬತ್ನಂದಿಕೇನು ಬರಲ್ಲ ಅಲ್ಲಿ ಮಾನಿದ ಗುತ್ತುದೆರಡು ಮುರಣಿ ಕಮಲಾ ಕೈಲಿಗಾರ್ತಿತ್ತಂಡು ಕೋಡೆ ಬಯ್ಯಾಡ ಕಮಲನಾಗನಿ ಪರ ಇನಿ ಮಧ್ಯಾಹ್ನ ಕಮಲಾಗ ಪೂಕರ ಪಾಡ್ರ ಬಯ್ಯಾಗ ದೈವೋಗನೇಮೋ ಊರ್ದೊಲ್ಲ ಏನಕ್ಲಿ ಮಾತೇರ್ಲ ಬರಡು ದೈವದ ಅಪ್ಪನೇ ಆತಂಡೆ ಅಪ್ಪಗಂಡ ವರ್ಷ ಕಾಲಾದಿ ಬರ್ಪನಂಚಿನ ಕೊರಗ ತನಿಯ ದಾನೆ ಕೊರಡು ಬಂಡ ಏಲ್ ಸೇರಿ ಬಾರಿ ಎಲ್ಪ ಬಜ್ಜೆ ಎಲ್ಪ ತಾರಾಯಿ ಗೋಪಾರ್ ನಿಲ್ಗೆ ಬನವುಲ್ಲ ಭಾರಿ ಗೌಜಿದ ಚಮ್ಮನ ಬುಲ್ಪುದ ಬೊರ್ತು ಎನ್ನ ಮೈರೇಡ ಗಟ್ಟೆಲ್ದೆ ಅಂದು
ಇಂದು ನಮ್ಮ ಗೆಲು ವರ್ಷ ಪ್ರೀತಿ ಇರತ್ತೆ ಮೂರ್ತಿ ದೇವರ ಚಿತ್ತನೊಂದು ಮಲ್ತೊಂದು ಈ ಕಾಲೋಡು ದೆತ್ತಪತ್ತಂಚಿನ ಆಗೇನು ಮಾಯ ಮಾತ್ಮತ ಸಾರ್ಲ ಪಟ್ಟದ ಕೊರಗುಲ ತನಿ ಸಂತೋಷ ಮತ್ತು ಸ್ವೀಕಾರ ಒಂದು ನನ್ನ ಮಿತ್ತುಗಳಂಚನೆ ನಾವು ಪೋಪುನಂಚಿನ ಸಾದಿಗಾಡು ಬರ್ಪುನಂಚಿನ ಸಾದಿಗಾಡು ಕಲ್ಪನಂಚಿನ ವಿದ್ಯೆಗೆ ಮಲ್ಪನಂಚಿನ ಉದ್ಯೋಗವು ಪತ್ತೆಗೆ 1000 ಪಣದ ಹುಟ್ಟುದ್ದಾರಣೆ ಮಲ್ಪ ಅದು ಕೊಲ್ಲು ಸೂರ್ಯಚಂದ್ರಾದಿ ಕಾಲ ಮುಟ್ಟಲ್ಲ ಈರ್ನ ಕೈಟತ್ತು ಈರ್ನ ಜೋಕುಲ ಬಾಲಿನ ಕೈಟ್ ಇಂಚಿತನಾಗೇನು ಕೊರಪಾವನಂಚಿನ ಯೋಗದ ಭಾಗ್ಯದ ಪುಣ್ಯದ ಕೀರ್ತಿ ಸತ್ಯ ಸಾರ್ಲ ಪಟ್ಟದ ಮಗಂಡ ಆವಡ್ ವರ್ಷ ಕಾಲಾದಿ ಕಾಲದಿ ಮಾನಿದ ಗುತ್ತುದಲ್ಲೇ ಕೊಡುವರು ನಂಚಿನ ಅಜ್ಜಿ ವರ್ಷಗೊರ ಬತ್ತದ ನಿಖಿಲ ಹಿರಿಯಾಕ್ಲೇರ್ದಿಂಚಿ ಅಜ್ಜಲ ಸಮ್ಮಾನವನ್ನು ಕೊರೊಂದುಲ್ಲೇರಿ ಇತ್ತೆವಾರಿನ ಸಂಸಾರದಕ್ಕೆ ನಿಖಿಲ್ ನಡಪಾವಂದುಲ್ಲರು ನನ್ನ ಮಿತ್ತಗಳ ಎಂಕ್ಲ ಜೋಕುಲ್ನ ಬಾಲೆಯಲ್ಲಿ ಇಂಚಿತ್ತಿನ ಕಟ್ಲೆಯನ್ನು ಸೂರ್ಯ ಚಂದ್ರರ ಕಾಲ ಇಪ್ಪು ನಡೆಮುಟ್ಟ ನಡಪಾದ ಕೊರಲ ಅಜ್ಜ ಪಂಚಿನ ಆತ್ಮದ ಭಕ್ತಿ ನಿಖಿಲತೆ ಅವಗಂಡ ಆವಾಡ ನಿಖಿಲ್ ಕೊರ್ಪಾಂಚಿನ ಅಗೆಲ್ ಸಮ್ಮಾನವನ್ನು ಎನ್ನ ಮಾಯ ಬಂಡವರು ಅರ್ಪಿತ ಮಲ್ತೊಂದು ನಿಖಿಲ್ ಪೋಪನಂಚಿನ ಸಾಧಿಗ ಬರ್ಪನಂಚಿನ ಸಾಧಿಗ ಮಲ್ಪನಂಚಿನ ಉದ್ಯೋಗ ಕಲ್ಪನಂಚಿನ ವಿದ್ಯೆಗೆ ಇಲ್ಲ ಅದಕ್ಕೆ ಬುಲೆ ಸಲೆಕ್ಕೆ ಕಂಜಿ ಕೈ ಕಂಜಲ ದೋಷತನ ದೋಷವನ್ನು ಪುರ ವಿಷ್ಣುಮೂರ್ತಿ ದೇವೇರು ಉಳ್ಳಾಳ್ತಿ ಅರಸು ಪ್ರಧಾನಿ ಬಂಟೆದಿ ಸಾರಲ ಪಟ್ಟದಜ್ಜೆ ಕೋಡೆಮುಟ್ಟ ಈ ಮಾನಿದ ಗ್ರಾಮದ ಉಲ್ಲೆ ಪಂಚಿನ ಭಾಷೆ ನೆಂಚ ಬಂತೆನ ನನ್ನ ಮಿತ್ತಿಗಳ ನಿಖಿಲಿಗೆ ನೆನೆತಂಚಿನ ಕಾರ್ಯಭಾಗವನ್ನು ಪುರ ನಡಪಾದುಕರಿಗೆ ಪಂಪೆ ನಿಖಿಲೇಗತ್ತಂದ ನಿಖಿಲ್ನ ಕುಟುಂಬ ಸಂಸಾರದಕ್ಲೆಗೆ ಮಾತೆರಗಲ ಸುಖ ಶಾಂತಿ ನೆಮ್ಮದಿದ ಜೀವನನು ಅಜ್ಜೆ ನಿಖಿಲ್ನ ಕೈಟುವರಿ ಪಾದುಕರಿಗೆ ಕೊರಗತನಿ ಒಂಜಿ ಕಂಬಳದವರಿಗೆ ದ ಸಮಯ ಒಂಜಿ ಇಲ್ಲ ಪೋದು ಪನ್ಪುನ ಅಂಚಿನ ಒಂಜಿ ಲೆಪ್ಪೋಲೆ ಕೊರ್ರೆ ಪೋಪನ ಒಂದುಂಡು ಅವು ಒಂಜಿ ಒಂಥರ ಎಂಚ ಪಣ್ಣುಂಡ ಇಟ್ಟು ಒಂಜಿ ಹೇಳಿಕೆ ಕೊರ್ರೆ ಬತ್ತುಂಡ್ಲ ಇಲ್ಲಲ್ದಕ್ಲೇನ ಒಂಜಿ ರಂಜಿ ಸೌಂಡ್ ಐಟು ಒಂಜಿ ಅಕ್ಲೆಗ್ ಒಂಜಿ ತೆಲಿಕೆ ಬರಪ್ಲೆಕ್ ಒಂಜಿ ಕುಸಾಲ್ದ ರಟ್ಟು ಪಾತೆರಲ ಉಂಡು ಅವು ದೈವನೇ ಒಂಜಿ ನನ್ನೊಂಜಿ ರೂಪೋಡು ಬರಪಣೆ ಅಂತ ಬಂದ್ಪೇರು ಕೊರಗತನಿ ಬಂಡ ಆಗ ಬುಲಿಪಾಯರ್ಲ ಗೊತ್ತುಂಡು ತೆಲಿಪಾಯರ್ಲ ಗೊತ್ತುಂಡು ಅಂಚಿನ ಒಂಜಿ ಕೊರಗತನಿ ಅಂಚಿ ಏತ್ಲಾ ತೆಲಿಪಬೆ ಇಲ್ಲ ಬಾಕಿಲೆ ಮಣ್ಣಾಗ ಅಂಚ ಸಂತೋಷ ಆಪುಂಡು ಹೊಲ್ತೆಂದು ಪೇರ್ಂದೆ ಗೊತ್ತಾವ ಪೂರ ಒಯ್ತಿರನಿ ये बाहर जोर ले नंदा तो ले जोर ले नंदा ने ಪೋಚ್ ಐದೀಕ ಕೂಕರ ಆರ್ಡರ್ಲುಂಡು ಕೋಪಲೆ ನಾಕು ನಿಲ್ಕು ನಜ್ಜೆ ಪೂರ ಒಯ್ತಿರಿ ಏನ ತುವಾಡು ಮಲ್ಲಿ ಉಲ್ಲ ನಿಖಿಲ್ ಕೊರ್ಪಾಂಚನ ಅಗೆಲ್ ಸಮ್ಮನನು ಸಂತೋಷ ले अरे गवे ಟೀಚರ್ ಪರಕ್ಕೆ ಸರಿ ಆವಡೆ ಉಳ್ಳಲ್ದಿ ವರ್ಷ ಕಾಲಾದಿ ಕಾಲದಿ ಮಾನಿದ ಗುತ್ತಲೆ ಕೊರ ಪಂಚನ ಅಜ್ಜೆ ವರ್ಷಕೊರ ಬತ್ತ ಜಾಲ್ಡ್ ಬತ್ತ ನಲ್ತು ತೆಲ್ತದ್ದು ಪೋಯ್ನಂಡ ಮೇಲು ಕಾಲು ಗಜ್ಜೆ ಎಂಕ್ಲ ಮನ್ನಗ ಬನ್ನ ಟೆಂಗ್ಲೆ ದಾರಾತಾರ್ಥ ತೊಂದರೆ ಬರ್ರ ಬುಡಾಯ ಪಂಚಿನ ನಂಬಿಕೆ ನಿಕ್ಲೆಗುಂಡು ಆ ನಂಬಿಕೆ ದಿ ನಡೆ ವಿಷ್ಣುಮೂರ್ತಿ ದೇವರು ಉಳ್ಳಾಲ್ತಿ ಅರಸಪದಾಣಿ ಬಂಟೆದಿ ಸಾರ್ಲ ಪಟ್ಟದ ಕೋಡೆ ಮುಟ್ಟ ಈ ಮಾನಿದ ಗ್ರಾಮದ ಉಲ್ಲೆ ಪಂಚಿನ ಭಾಷೆ ನೆಂಚ ಬಂತೇನ ನನ್ನ ಮಿತ್ತಗಳ ನಿಕ್ಲು ಒಂಜಿ ಲೆಪ್ಪನಾಗ ಪತ್ತು ಹೋಗೊಂಡು ಬತ್ತದ ಕಷ್ಟವನ್ನು ಪೂರ ಪರಿಹಾರ ಮಲ್ತು ಕೊರಿಯೋ ಅಂತ ನಮ್ಮ ವಾ ಕಷ್ಟೋಡು ಇತ್ತನ್ಲ ಕೊರಗತನಿ ಅಂತ ನಂಗೆ ಒಂಜಿ ಖುಷಿ ಆಪುಂಡು ಬೊಕ ನಮ್ಮದಲ್ಲ ಕಷ್ಟಕರವಾದ ಇತ್ತನ್ನು ಪಂಡ ಕೊರಗತನಿಯಾಗ ನಮ್ಮ ಒಂಜಿ ಪ್ರಾರ್ಥನೆ ಮಲ್ತೊಂಡು ಅರಿಕೆ ಮಲ್ತೊಂಡು ನಂಗೆ ಒಂಜಿ ಸಾಧಿತೋಜಾದು ಕೊರ್ಪೆ ನಂಗೆ ಒಂಜಿ ಜಯಾಪುನಂಚಿನ ಕೆಲಸ ಮಲ್ತು ಕೊರ್ಪೆ